Animayara Baktina Pinarek Dukana Marepata Telipave Edina Kusali Devise Marnada Aragere Nikna Putiyalli Naguvagu Mahambara Nani Talle Hadade Innindare ವೆಲ್ಕಮ್ ಬ್ಯಾಕ್ ನಮ್ಮ ಇಲ್ಲದಲ್ಪ ನಮ್ಮ ಲೊಕೇಶನ್ ಎಲ್ಲ ವೇದಿಕೆ ಹಚ್ಚಿದ ಸ್ವಲ್ಪ ಪ್ರೋಗ್ರಾಮ್ ಒಂದು ಮಸ್ತ್ ಬರ್ಸಕ್ತಾನೆ ಕೊಟ್ಟಿರ್ಕೋಬೋದಿತ್ತು ಚಂಡೆ ಅದು ಇಲ್ಲಬಹುದು ಇತ್ತೆ ಬರ್ತೀನಿ ಸೊ ಬಲೆ ಮೇದಿದ ಹಂಚಿపోయి ಅದು ನಿಕಲೊಂಜಿ ಪುದರ್ ಬಲ್ಲೆ ದಾದಣ್ಣ ಪುದರ್ ಇರ್ನ ತನುಷ್ ಏತ್ನೆ ಕ್ಲಾಸ್ ಉಳ್ಳರು ಆಜಿ ಅಜ್ಜರ ಚೂರು ಕುಳಿದು ಮೊಕ್ಕ ತಕಲುಳ್ಳೇರು ಬುಡಪುಲೆ ಆತು ಬಿಟ್ಟು ಮಲ್ಪರೆಚ್ಚಿ ಉತ್ತೈರೆ ಪುಲು ಬೇಗ ಬುಡಪುಲೆ ಬುಡಕ್ಕಾಯಿನದು ನೋಡಿಸಿ ಮೊಕ್ಕ ತಕಲು ಬುಡಪುಲೆ ಅಮ್ಮ ಇರ್ದಾನೆ ಉಂಟು ಬುಡಪುಲೆ ಬೇಗ ಬೇಗ ನಿರ್ದಿಕರ ಬರೆಚ್ಚಿ ಒರಿತಕಲು ಬುಡಪುಲೆ ಈ ರಾತು ಬಿಟ್ಟು ಮಲ್ಪರೆಚ್ಚಿ ಓಕೆ ಈ ಬುಡಪುಲಿ ಅಂಚ ವೆರಿ ಗುಡ್ ಬುಡಪುಲಿ ಓಕೆ ಅಂಚ ಬಿಡ ಬರ್ತಾರಿಚ್ಚಿ ಕವರ್ ಬಂದ್ಬಾರಿಚ್ಚಿ ಅಂಚ ಕವರ್ ಬಂದ್ಬಾರಿಚ್ಚಿ ಆ ಮೂಚಾರ ಹೊರಿದ್ದೇನೆ ಬುಡತಾಯಿನಕಲ್ ಬೋರಿಚ್ಚಿ ಬುಡಪುಲಿ ಬೇತಕಲ್ ಬುಡಪುಲಿ ಬೇತಕಲ್ ಬುಡಪುಲಿ ಬುಡತಾಯಿನಕಲ್ ಬೋರಿಚ್ಚಿ ಐತಕಲ್ ಬೋರಿಚ್ಚಿ ಔಟಪ್ಪರ ವಾವ್ ಸೂಪರ್ ಓಕೆ 2 ಜನ ಹೊರಿದ್ದೀರಿ ತುಕ ವಿನ್ನರ್ ಏರ್ ತುಕ ಬುಡಪುಲೆ ಪ್ರೈಮಲ್ ಪುಲಿ ಏಕೊಡು ಆಲೆ ಕಡೆಕಲೊಂದಿ ಉದ್ದಾದ ಲಾಟ್ರಿ ಹಾಕೊಂಡಾರ ಅವತ್ತ ಏರು ಲಾಸ್ಟ್ 2 ಜನ ಹೊರಿನೇರು ಹೌದು ಮಾರ ಆಂಡ ಓಕೆ ರೆಡಿಯಾ ಪೂರ ಓಯ್ ಈ ರೋಡ್ ಯಾರೇ ಕಣ್ಣು ಬಾಟ್ಲು ಈ ರೋಡ್ ದಿ ಉಲ್ಪಲ್ಲಿ ರಿಂಚ್ ಬಲಿ ಓಕೆ ರೆಡಿಯಾ ಪೂರ ಓಕೆ ಸುರೂತ ಜೋಡಿ ಇಡೆ ಬಲೆ ಓಕೆ ಇಂಕೊಂಚೂರು ಜಾಗ ಬಿಡ್ಪಾರ ಅಡೆ ಮುಟ್ಟ ನಡಪಾವ ಯಾಕೆ ಒಂಚೂರು ಆಕಾರ போய் ಒಂಚೂರು ಬರಿಕ್ போய் ಒಂಚೂರು ಆಕಾರ போய் ಮಲ್ಲ ಓಯ್ ಇದಕ್ಕೆ ದಾದ ಕಣ್ಣು ಮಾರ ಯಾರನ್ನ ಬಿಟ್ಟು ಈ ರಿಂಚ್ ಬಲೆ ಅಣ್ಣ ತೆಡ್ಡೆ ಜೋಡಿ ಇಂಚ್ ಬಲೆ ಸುರುತ ಜೋಡಿ ಇಂಚ್ ಬಲೆ ಓಕೆ ಇಡಬಲೆ ಸುರುತ ಜೋಡಿ ಈಜಿಚ್ಚೆ ಆದ್ ಬೋಕು ಬಲೆ ಇಂಚ್ ಬಲೆ ಓಕೆ ಕರೆಕ್ಟ್ ಆದ ತೂಲೆ ಸೀರೆ ತುತ್ತಾದಿನ ಎಂಚಾತನಿಂದ ಒಂಜಿ ವಿನ್ನರ್ ಡಿಸಿಷನ್ ಐತ ಬಿತ್ತು ಹೋಗುಡು ಸೀರೆ ತುತ್ತಾದಿನ ದೇಕಿಂಗ್ ಐತೊಟ್ಟಿಗೆ ಒಂಜಿ ರ್ಯಾಂಪ್ ವಾಕ್ ಶೋಕ್ ಆದಿಪ್ಪೋಡು ಆ ರಡ್ ಕಂಡೀಷನ್ ವಿತ್ ಪ್ರೈಸ್ ಹೋಗುಡು ರಡ್ ಜೋಡಿ ಓಕೆ ಸುರುಕು ಈ ಜೋಡಿ ಒಂಚೂರು ಪಾತಿರ್ಪಾಗ ಅಣ್ಣ ಬೇರೆ ಇಲ್ಲ ಡೆಂಚ 90 ಓಕೆ ಅವತ್ತಿ ಎಂಚ ಮೋಕೆ ಮಲ್ಪೀರ ತಂದಿರೆ ಹನಿಮೂನ್ ಗೊಂಜಿ ತಿರ್ಗಾರ ಹೋಗ್ತಾರೆ ಇನಿ ಹೊಡೆಗಿ 2 ವರ್ಷ ಆದ ಮದ್ಮೆ ಇನಿ ಹೊಡಿಬಿಟ್ಟಾಗ್ತದೆ ಓಕೆ ಎಂಚ ರಾಂಪಾಕ್ ರೆಡಿ ಅಣ್ಣ ಅಣ್ಣ ಒಂದು ಶೋಕದ ಮ್ಯೂಸಿಕ್ ಪಾಡ್ಲೆ ಮುಲ್ತೂರ್ ತಡೆ ಮುಟ್ಟ ಬೋದು ಬರೋಡು ಓಕೆ ಶೋಕ ಅವ್ರು ರಾಂಪಾಕ್ ಸೀರೆ ತುತ್ತಾದಿನ ಪೊರ್ಲ ಆಗ್ತಿಲ್ಲದೆ ಒಂದು ಜೋರಾಯಿನ ಕೈ ಸಾಟಿದ ಶೋಕ ಓಕೆ ಮ್ಯೂಸಿಕ್ ಬೋಲೆ ಸೌಂದರ್ಯಕರಮೈತಿ ಒಂದು 2 ಸ್ಟೆಪ್ ಮಾಡಲಿ ಸ್ಟೆಪ್ ವಾವ್ ಆಟದಲ್ಲಿ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರ್ತೂಲೆ ಶೋಕಾದಿತ್ತರ ಬೊಕ್ಕ ಓಟ್ ಪಾಡ್ರೊಂಡು ಅದಗ ತೂಕ 2 ಜೋಡಿನ 5 ಕಳಪಡಿದೆ ಪೂಲೆ ಅವಲುಂತ್ರೆ ಬರಿಟುಂತ್ರೆ ಮಕ್ಕಳನ್ನ ಬಾಲ್ಯ ವಿವಾಹ ನಮ್ದು ಓಕೆ ಐ ಸಬಾಸ್ ಇರು ಬಾರಿ ನಸೀಬ್ ಮಲ್ದಾರಿ ಏತೊಂಜಿ ಪೊರ್ಲುಲ್ಲ ಇರ್ತುಲೆ ಓಕೆ ಇಡಬಲ್ಲ ಏ ಸಮಯ ಮದ್ಮೆ ಅದು ಆಜಿ ತಿಂಗೋಲ ಅಂಡ ಸೂಪರ್ ಅಪ್ಪ ಎಂಚ ಆಜಿ ತಿಂಗಳು ದಾದ ಅರ್ಥ ಮಾಡ್ಕೊಂಡಾರ ರೇನು ಎಟ್ಟ ಮೋಕ ಆಯ್ತೀರ ಒಂಚಿ ತಿರ್ಗಾರ ಬರ್ತಾರ ರೀಸೆಂಟ್ ಅದು ಮಡಿಕೇರಿ ಭಯಂಕರ ಮಾರ ಸೂಪರ್ ಎಂತ ರಾಂಪಾಕ್ ರೆಡಿಯಾ ಒಂದು 2 ಸ್ಟೆಪ್ ವಿನಿ ಮಾಡೋಣ ಅದ ಪೊರ್ಲಾಕು ಓಟ ಅಂತ ಜಾಸ್ತಿ ಬಿಡು ಓಕೆನಾ ರೆಡಿಯಾ ಮ್ಯೂಸಿಕ್ ವಾವ್
ಜೋಡಿ ಮಾತ್ರ ಇಲ್ಲಾಂಡ ಲಂಚನೆ ಜಾಲಿ ಅಂದು ಮಾರೆ ಆಂಡ ಪದ್ಯ ಗುರ್ಚಿತ್ರ ಅಂದು ಮಾರೆ ಮುರಾಡಿ ಮದ್ನ ಅದು ಕರಿಮಣಿ ಬಾಲಿಕ ನೀನಲ್ಲ ಏನೊಂದು ಓಕೆ ಎಸ್ ನೆಕ್ಸ್ಟ್ ಜೋಡಿ ಒಂದು ಬೊಂಬಾಯಿದ ವೈದ್ಯನ ಜೋಡಿ ಅಂದು ಹುಡುಕನೆ ನಡಿಪುಲೆ ಅಲ್ಲ ಏತು ಸೋತು ನಡಿಪೇರು ಜೋಕುಲೆ ಬಡವು ಜೋರು ಅಮ್ಮುನಾಂಡ ಲೈವಿಡುತ್ತಲೇ ಎಟ್ಟೆಪ್ಪು ಬಯಟಿ ಬೊಕ್ಕ ಮನಸ್ಸು ಬಲ್ಪುಲೆ ತುಳುನಾಡ ಗುಜುಗುಟ್ಟೆ ಕಲಿಯುಗದ ಶ್ರೀಕೃಷ್ಣೇ ಹಾಯೇ ಮಿಸ್ಟರ್ ಮದಿಬಾಯೆ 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 Mr. Madibaye, Mr. Madibaye, Mr. Madibaye.
ಮೇನ್ ಪ್ರೋಗ್ರಾಮ್ ಬರೋದು ಯಾರು ಸೊ ಇತ್ತೆ ನಮ್ಮ ಪಿದಾಡ್ನಿ ಗಂಟೆ ಮದ್ರಾಡೋಣ ಅಂತ ಸೊ ಅಂಚ ನಮ್ಮ ಪಿದಾಡ್ನಿ ಸೊ ಡ್ಯಾನ್ಸ್ ಒಂದುಂಟು ಸೊ ಈ ವ್ಲಾಗ್ ನಿಮಗೆ ಇಷ್ಟ ಆದಿಪ್ಪಂದ್ರೆ ಸೊ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ವೆ ಟೇಕ್ ಕೇರ್ ಬಾಯ್ ಬಾಯ್ ಸಿಯಾ ಗುಡ್ ನೈಟ್